ಸಪ್ತಪದಿ ಎಂಚಿನ, ಭಟ್ರು ಎಂಚಿನ ಪಂಡೇರು, ಓ ಮಾತ ನಂಕ್ಲೆಗ್ ಅಗತ್ಯ ಉಂಡು, ಐನ್ ಮಾತ ಕೇನುವೆರ್. ಅಕ್ಲೆ ಅಕ್ಲೆಗ್ ಒಂಜಿ ಒರಿಯುಂಡು ಮೈ ಮೈಂಡ್ಡ್. ಅಂಚನೆ ಒಚ್ಚಿದ ಕೊನಲ ಅಂಚನೆ ಎಂಕ್ಲ ತುಲ ಬರೆ ನಿಕ್ಲು ಈತ್ ನಿನನ್ ಪುಟ್ಟಾದ್, ನಿನನ್ ಮದ್ಮೆ ಮಲ್ತ್, ಮಲ್ಲೆ ಮಲ್ತದ್, ನಿಕ್ಕ್ ವಿದ್ಯಾಬುದ್ಧಿ ಕೊರ್ದು, ನಿನನ್ ಒಂಜಿ ಎಡ್ಡೆ ನಿಕ್ಕ್ ಅನುರೂಪಾಯಿನ ವರನ್ ಆಡ್ದ್ ನಿಕ್ಕ್ ಮದ್ಮೆ ಮಲ್ತ್ ಕೊರೊಂದುಲ್ಲೆರ್. ಈ ಪೊಸ ಇಲ್ಲಡೆ ಪೋಪ, ನಿನ್ನ ಅಪ್ಪೆ ಮನೆ ಇಲ್ಲತ್ತು, ನನ ಪೊಪ್ಪುನ ಸಂಸಾರ ಬೇತೆನೆ ಪೊಸತ್ತೆ. ಅಕಲ್ಡಿ ಎಂಚ ಉಪ್ಪೊಡು, ಅಕಲ್ನ ಅಪ್ಪೆಮ್ಮಡ ನಿನ್ನ ಮಾಮಿ ತಮ್ಮಲ್ಡ ಎಂಚ ಉಪ್ಪೊಡು, ಅಂಚನೆ ನಿನ್ನ ಕಂಡನೆಡ ಎಂಚ ಉಪ್ಪೊಡು. ಕಂಡನೆ ಒಂಜಿ ಉಭಯ ಸಂಕಟ ಆಗ ಅಪ್ಪೆ ಮೇಲೆ ಬೋಡು, ಬೊಡದಿಲ ಬೋಡು. ಅಕ್ಲೆಗ್ ನಿಕ್ಕ ಅನುರೂಪ ಆದ್ ಎಂಚ ಉಪ್ಪೊಡು, ನಿಕ್ಲು ರಡ್ಡ್ ಇಲ್ಲಡೆಗ್ಲ ನಿಕ್ಲು ಎಂಚ ಪುದರ್ಕನೋಡಿ, ಈ ಅಕಲ್ನ ಬಾಲೆ ಆದುಪ್ಪೊಡು, ಎಂಕ್ಲೆನ ಮರಪೆರೆ ಬಲ್ಲಿ, ಅಂಚ ಮಾತ ಪಂಡದ ಅಕ್ಲೆ ಮತ್ತೆ ಮನಸ್ಸು ಒರಿಯುಂಡು. ಅಂಚನೆ ಅಕಲ್ನ ಅಲ್ನ ತಮ್ಮಲೆಗ್ ಅವ ಮಾಮಿ ಅಪ್ಪನೆಗ್ಲ ತೂಲೆ, ಎಂಕಲ್ನ ಪೊಣ್ಣು ಎಂಕ್ಲು ಈತ್ ಮೋಕೆಡ್ ನೆಲಟ್ಟು ತಿನ್ನಗ ಪಿಜಿನ ಕೊಂಡು ಮಿತ್ತೊಂಡ ಕಕ್ಕನ ಪಂಡ್ರೆ ಬೋಡಿಗಿಡ ಅಲ್ಲಿ ವಿದ್ಯಾ ಬುದ್ಧಿ ಕೊರ್ದು ಮಾತ ಎಡ್ಡೆ ಮಲ್ತ್ ಕಲ್ಪಾದ. ಆಂಡ ತೆರಿದ ತೆರಿದ ಇಚ್ಚೆ ಕಮ್ಮಿ ಅವರೇ ಅವು. ಅವಿನ ಮಾಲ್ ನಿಕ್ಲು ಮಟ್ಟೆಲ್ ಆಡ್ದು ಅಲ್ಲಿನ ನಿಕಲ್ನ ನಿಕ್ಲ ಬಾಲೆ ಪಂಡ್ದು ಪೊರ್ಲು ತೂಲಿ, ತಪ್ಪು ಉಪ್ಪು ತಪ್ಪು ಆಂಡ ಅಲ್ಲಿನ ತಿದ್ದಿಲೆ. ನಿಕ್ಲು ನಿಕಲ್ನ ಬಾಲೆ ತೂಲಿ. ಬೊಕ ರಡ್ಡ್ ಅಲ್ಲಿಗೆ ಕಂಡನಿಗೆ ಎಡ್ಡೆ ಅನುರೂಪಾದ ಬೊಡದಿ ಆಪಿಲಕ್ಕ ಅಲ್ಲಿಗೆ ನಿಕ್ಲು ಕಲ್ಪಾಲಿ, ಅಕ್ಲೆ ಅನುರೂಪ ಅಕ್ಲೆಗ್ ಅನುಮಲ್ತ್ ಕೊರ್ಲಿ. ಎಡ್ಡೆ ಎಡ್ಡೆ ದಾಂಪತ್ಯ ಜೀವನ ಅಕ್ಲೆ ಮೆರೆವು ಮಲ್ಪುಲಿ. ರಡ್ಡ್ ಕುಟುಂಬನ ಒಂಜಾಪಿ ಲೆಕ್ಕ ಅಕ್ಲು ಒಂಜಿ ಸಂಕಾದ ಉಪ್ಪುವೆರು. ಅವಿನ ಆಯ್ನಾತ್ ಮುಟ್ಟಕಂತದ್ದು ಎಡ್ಡೆಡ್ ಉಪ್ಪು ಲೆಕ್ಕ ನಿಕ್ಲು ತೂಲೆ ನಕಲ್ ರಿಕ್ವೆಸ್ಟ್ ಮಲ್ಪ. ಆಣಗಲ ಅಂಚೆನೆ ಪನ್ಪ ಎಂಗ್ಲು, ತುಲ ಬಲೆ, ನಿಕ್ ಈತ್ ಪೊರ್ತ ಈ ಬಿಂದಾಸ್ ಇತ್ತಿನಿ ಅಪ್ಪೆಮ್ಮೆ ನಿಕ್ ಬೊಕ್ಕದ ಆತ ಇಂದಿಜ್ಜಿ. ಈತ ಈ ಮದ್ಮೆ ಒಂಜಿ ದಾಂಪತ್ಯ ಜೀವನ ಒಂದು ಒಂಜಿ ಸಂಸಾರಿ ಆಪ, ನಿಕ್ ಮಸ್ತ್ ಜವಾಬ್ದಾರಿ ಉಂಡು. ಅಪ್ಪೆಮ್ಮ ನಿಕ್ ಭಾರಿ ಇಂಪಾರ್ಟೆಂಟ್, ಅಕ್ಲು ಬೋಡು. ಐತ ದಿನ ನಂಬುದು ಬತ್ತಿನ ಪೊಣ್ಣಗಲ ಈ ಜವಾಬ್ದಾರಿ ಉಂಡು. ಅವಿನ ಸಂಬಳ ನಿಕ್ ಭಾರಿ ನಿಕ್ ಜವಾಬ್ದಾರಿ ಉಂಡು. ಅಯಿ ಮಾತ ನಿಭಾಯಿಸೋಡು, ಇಂಚ ನಿಭಾಯಿಸೋಡು ಮತ್ತೆ ಒಂಜಿ ಪಂಡದು ಅವಾಗ ಆಗೆಲ್ಲ ಒಂಜಿ ಬೇತೆ ಮಾಡಿಡು ಅವೇ ಕೆನೊಂದು ಉಪ್ಪುವೆರ್. ಅವು ಅಟ್ಲೀಸ್ಟ್ ಒಂಜಿ 10% ಕೇಂದ್ರಕ್ಕೆ ಮನಸ್ಸು ಒರಿಂಡ ಅವು ಸಂಸಾರ ಎಡ್ಡೆ ಉಪ್ಪುಂಡು.